Hi guys, Enchalar Materla and welcome to my YouTube channel Pooja Tulu vlog. So ini an pidar dan dura poera pidar din panda. So ini an dura poera pidar din panda enkulo ini Kudroli poera pidarda onchu enklite 4 ಗಂಟೆನಾಗ ಪಿದಡ್ನ ಅಡೆತ್ನಾಗ ಒಂಜಿ 6 ಗಂಟೆ ಆಪುಂಡು ಬೊಕ ಮಂಗಳದೇವಿ ಅಡೆ ಪೂರ ಪೋದನ ಕುದ್ರೋಳಿ ಎತ್ನ ಕರೆಕ್ಟ್ ಟೈಮ್ ಆಪುಂಡು ಸೊ ಮಸ್ತ್ ಲೇಟ್ ಅಂಡ ಟ್ರಾಫಿಕ್ ಬ್ಲಾಕ್ ಪುರಾಣ ಬೊಕ ಲೇಟ್ ಆಪುನತೆ ಸೊ ಎಂಕ್ಲಿತ್ತೆ ಪಿದಡ್ದ ಕುದ್ರೋಳಿಗೆ ಎಂಕ್ಲು ಏರ್ ಪೂರ ಪೋಪುಂಡು ಪಂಡ ಯಾನ್ ಎಂಕಲ ಫ್ಯಾಮಿಲಿ ini ದಾದಾನ ಮಸ್ತ್ ಎಂಕ್ ಕಕ್ಕೆ ಬುಲ್ತೊಂದುಂಡು ಪೆತ್ತ ಬುಲ್ತೊಂದುಂಡು ಕೋರಿ ಬುಲ್ತೊಂದುಂಡು ಸೊ ದಟ್ಸ್ ಓಕೆ ಮಲ್ಲೆಜೋ ಸೊ ಇದು ಎಂಕಲ್ ವೇರ್ ಪೋಪುನ ಎಂಕಲ ಫ್ಯಾಮಿಲಿ ಪೋಪುನಿ ಪಣ ಯಾನ ಪಪ್ಪ ಅಮ್ಮ ಮೆಗ್ಗಿ ಎಂಕಲ್ 5 ಮೆಂಬರ್ಸ್ ಪೋಪುನಿತ್ತೆ ಸೊ ಪೋನಾಗ ದಾದ ಪೂರ ಆಪುನಿಗೆ ನೋಟಿಗೆ ಶೇರ್ ಮಲ್ಪೇನ್ ಡೈರೆಕ್ಟ್ ಪಂಡ ಎಲ್ಲೆಡ್ ಬೊಕ್ಕ ಯಾನ್ ಮುಲ್ಪ ಇಲ್ಲಡು ಪೂಜಿ ತಿರ್ತು ಪೋಯಿ ಪಿದಡ್ಗ ನಮ್ಮ ಪೋಯಿ ಎಂಗ್ರೀತೆ ದಾಯಕ್ ಬೈದಾನಿಕ್ ಲೆಗಿತ್ತೆ ಉಲೈಪೋನ ಗೊತ್ತಾಪ ಮಿಕ್ಸಿ ಬೋಡೆ ಹೌದಲ್ಲ ಅಪ್ಜಿ ರನ್ನಿಂಗ್ ಇಡ್ಕವರ ಚಿನ್ನ ಬೋಡ ಪೈಗೆರೆಗು ಕುಂಟು ಮಿತ್ರದ್ದು ಕುಂದಾಪುಳಿತ ಪೈಗೆರೆ ವಾಷಿಂಗ್ ಕ್ವಾಲಿಟಿ ಅಡ್ಡ ಬರ್ತದೆ ಔಟ್ ಪಂಡರೆ ತಮ್ಮ ಮಾತ್ರ ವಾಶ್ ಹಾಕ್ನ ಅದು ಮೆಂತ ಕ್ವಾಲಿಟಿ ವೈಸ್ ಸೂಚನೆ ಒಂದು ಪುರ ಬರ್ಕೊಂಡು ವಾಶ್ ಹಾಕ್ಲೇನ ಇರಿಗೆ ಸರ್ವಿಸ್ ಬುಕ್ಕ ಇರಿಗೆ ನೂಲು ಮಾತಾಪ ಮತ್ತೆ ಅದು ಇರಿಗೆ ಲಿಂಟ್ ಕಲೆಕ್ಟ್ ಆಗ್ತದೆ ಒಂಜಿ ಒಕ್ಕೊಂದಾದ ಪಂಡರಿಗೆ ಬೆಚ್ಚ ನೀರು ಆಪ್ಷನ್ ಇತ್ತು ಹಿಡಿದಾರೆ ಇರಿಗೆ ಜಮ್ಸ್ ಫ್ರೀ ಬರ್ಕೊಂಡು 99% ಇರಿಗೆ ಫುಲ್ ಜಮ್ಸ್ ಫ್ರೀ ಒಕ್ಕೊಂದಾದ ಪಂಡ ಸಾಫ್ಟ್ ಕ್ವಾಲಿಟಿ ಹಾಕಿ ಸಡನ್ಲಿ ಡೋರ್ ಕೊಡ್ತೀರಿ ಕೆಲವು ಡೋರ್ ಪಂಡ ಡೈರೆಕ್ಟ್ ಬಂದರೆ ಕೈಗೆ ತಾಗುನ ಚಾನ್ಸ್ ಮುಂದೆ ಇರಿಗೆ ದಾಲ್ ಹಾಕಿದ್ದೀರಿ ಒಕ್ಕ ನಂಗೆ ದಂಡ ಪಂಡರಿಗೆ ಪಿಲ್ಲೋ ಶೇಪ್ ಡ್ರಮ್ ಬರ್ಕೊಂಡಿರಿಗೆ ಇರಿಗೆ ಸ್ಕ್ರಬ್ಬಿಂಗ್ ಗೆಡ್ಡೆ ವಾಷಿಂಗ್ ಗೆಡ್ಡೆ ಬರ್ಕೊಂಡಿರಿ ಒಕ್ಕೊಂದಾದ ಪಂಡರಿಗೆ ಹೋಲ್ಸ್ಲ ಅದೇ ಎಲ್ಲಿ ಹೋಲ್ಸ್ ಬರ್ಕೊಂಡು ಬೇತೆ ಡ್ರಮ್ಮು ಮತ್ತು ಹೋಲ್ಸ್ ಮಲ್ಲ ಬರ್ಕೊಂಡು ಟೇರಿಗೆ ಹೋಲ್ಸ್ ಎಲ್ಲಿ ಅಪ್ಪಗೆ ಸ್ಪಿನ್ ಕೆಪಾಸಿಟಿ ಮತ್ತು ಜಾಸ್ತಿ ಒಕ್ಕೊಂದಾದ ಪಂಡರಿಗೆ ನೆತ್ತ ವ್ಯಾರಂಟಿ ಬರ್ತದೆ 2 years ಫುಲ್ಲಿ ವ್ಯಾರಂಟಿ ಆಲ್ಮೋಸ್ಟ್ ಪೂರ ವಾಷಿಂಗ್ ಮಿಷಿನ್ ಮೋಟ್ರ್ ವ್ಯಾರಂಟಿ ಮಾತ್ರ 12 ವರ್ಷ ಇದು ಬೇತೆ ಬ್ರ್ಯಾಂಡ್ ಅಂದ್ರೆ 10 ವರ್ಷ ಅಮ್ಮಗೆ ಬೈದೀನಿ ಅಂದು ಹೆಡ್ ಅಮ್ಮ ಕೇಳು ವಾಷಿಂಗ್ ಮಿಷಿನ್ ಇರ್ತದೆ ಎಂಚ ಖುಷಿ ಅಂದರೆ ಮಸ್ತ್ ಖುಷಿ ಉಂಟು ಅರ್ಧ ರಿಜ್ಜಿ ನಮಗೆ ಬೇಜಾರಾಗಿ ಮಸ್ತ್ ಬೇಡ
कितना 150 ಓ 150 ಅಮ್ಮೊಂದು ಬ್ಯಾಗ್ ಶೋಕಿದ್ದಮ್ಮ ಆಯಿ ಹಿಡಿಕೊಂಡೆ ಆಯ್ತು ಕೊಡ ಕೊಡೋದು ಬಂದಲ್ಲ ಕೊಡ ಪಿಂಕ್ ದಾ ಅಲ್ಪ ತೂಕ ಬಲ್ಲ ಕಾಗುರ್ಚಿದೆ ಇಲ್ಲ ಉದಯ ಗುರಿ ಉಂಟು ಸ್ವಲ್ಪ ಆಶಿಜಿನ ಕಸ್ಕೊಡು